Hi guys, welcome back to the channel GRG Rider ಎಂಚಲರ್ ಪೂರಕುಲ್ಲ ಇನಿ ದೂರ ಪಂಡ ಎಂಕಲ್ನ ಕುಟುಂಬದ ದೈವದ ಜಡದ ದೇವರನ ಕೋಲದಮ್ಮ ಕೋಲ ನೇಮನ ನೇಮ ಹಾಂ ನೇಮ ಉಂಡು ಅಂಚ ಪೋಂದುಲ್ಲೆ ಇನ್ನೊಟ್ಟಿಗೆ ಅಮ್ಮಲಲ್ಲೇರು ಇದು ನಿರೋಚಿ ಅವು ಹೊರರು ತಪ್ಪಾಪುಂಡು ಅಮ್ಮಲಲ್ಲೇರು ಇನಿ ವೈಟ್ ಪಂಡ ಅಮ್ಮನ ಜುಮ್ಕಿದ ಒಟ್ಟಿಗೆ ಪೋಂದುಲ್ಲೆ ತೂಕ ಪಿದರ್ಗ ಎಂಚಾಪುನಿ ತಲಾಗ್ ತೂಕ ಆಯ್ತು ಮೇರ್ ಮಾತ್ರ ಸಬ್ಸ್ಕ್ರೈಬ್ ಅಂತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆ್ಯಂಡ್ ಅಂಚ ಸಪೋರ್ಟ್ ಅನ್ಪ್ಲೆ ಇಷ್ಟ ಆದ್ನ ಲೈಕ್ ಮನ್ಪ್ಲೆ ಇಷ್ಟ ಆಯ್ತು ಅನ್ಲೈಕ್ ಮನ್ಪ್ಲೆ ಇತ್ತ ಬಲೆ ಪೊಯ್. ಆ್ಯಕ್ಚುಲಿ ಎತ್ತೊಂದು ಬತ್ತ ನನ್ನ ವೀಡಿಯೋ ಬೇರೆ ಇಂಕ್ ಮರದೊಂದಿತ್ತು ತೂಕ ಜಾಸ್ತಿ ರೋಡ್ ತಾನೆ ಪಾಡಿ ರೆಡ್ಡೆ ಆಪುಜಿ ಜಿಂಜಾಲ ಬಾಣೆ ಇಜ್ಜಿ ನಮ್ಮ ಪುತ್ತೂರು ಕರ್ಪುನ ರೋಡ್ ಬರ್ ಬರಿಯರೆ ಪುತ್ತೂರು ಕತ್ತದ ನಮ್ಮ ದೇವಸ್ಥಾನ ದೇವಸ್ಥಾನ ಅಲ್ಪ ಲೆಫ್ಟ್ ತೊಂದರೆ ರೋಡ್ ಅಡೆ ಮುಟ್ಟ ಸೋಗಿತ್ತು ಇತ್ತೆ ಚೂರು ಚೂರು ಗುಂಡಿ ಗುಂಡಿ ತಿಕ್ಕೊಂದಿತ್ತು ತಿಕ್ಕೊಂದಿತ್ರ ಅದು ತಿಕ್ಕೊಂದು ಒಂದು ಸ್ವಲ್ಪ ಲೆಫ್ಟ್ಗೆ ಇತ್ತು ನೋಡು ಜೇರ ರೋಡ್ ಹೆಂಚುಂಟು ಗೊತ್ತುಜಿ ಇದು ರೋಡು. ಗ್ಲಾಸ್ ಗ್ಲಾಸ್ ಇಲ್ಲೇನಾ ಗ್ಲಾಸ್ ತಿರ್ತು ಮುಟ್ಟ ಗಾಡಿ ಪೋಪುಂಡ ಇಜ್ಜ ಗೊತ್ತುಜ್ಜಿ ಓಲ್ ಪಾರ್ಕಿಂಗ್ ಗೊತ್ತುಜ್ಜಿ ಬತ್ತನ ಬೇಗ ಅಂಡ. ಮೂಲೆತ ಗಾಡಿ ಅಂತ ಚರ್ಮುರಿ ಬಂದು ತೀರ್ಥ ಅಡ್ಡದೀತು ಚಿನ್ನ ಪೋಯಿ ತೋಡು ಪೋಯಿ ಆ ಪೆಡಿ ಪೆಡಿ ಸೈಡ್ ಎತ್ತಿ ಅದಾಂಪೇರು ಇಜ್ಜಲ್ಲೇ ಕಾರ್ ದಿತ್ತೆ. ಓಹೋ ಇಡೇ ಮುಟ್ಟ ಮಾತ್ರನಾ ಇಜೂರು ಜಾಗೆ ಎತ್ತಿ ಓಲ್ ದೀಪನೆ ಗಾಡಿ ಮೆಲ್ಲ ಮಾರಾಯ ಅಂಚೆ ಕೊನೆ ಮಿತ್ತು ಇದು ರೆಡಿ ತಿರ್ತು ಪೋವ ಅವು ಪೋಪು ಜಾತ ಅಲ್ಲಿ ದೀತೆರತ ನೋ ಈ ಗಾಡಿ ಬುಡುಪು ನೆನಗೆ ಹೆಂಗ ಪೊಡಿಗೆ ಆಪುಂಡತ ಕಲ್ಲಿ ಐತಿ ರೆಡಿ ಕೊಂಡು ಅಂತ ಆಯ್ತಾ ನಿಪ್ಪು ఒక మైకోడు పనిపేరు తిరగాలి పండేరును మళ్ళీ ಐತಿ ಮುಲ್ಲ ಪಿರವಕೊಂಡ ಪುಜಿ ಮುಂದುದೆಲ್ಲ ಪಕ್ಕದ ಪೂಜೆರು ಗಾಡಿ ಪೂರ ದಾಯ್ತ నేను ತಿರ್ತಿಡ್ಪೆತ್ತೆ ಈ ಗಾಡಿ ಪಿರಾದೆಪ್ಪು ಅಲ್ಲಿ ಗುಂಡಿಲ್ಲ. ಬಾಯ್.